ಕಮ್ಮಿ ಒಂಜಿ 10 ನಿಮಿಷ ಜಾಸ್ತಿ ಆಣಿಕಲ್ಲು ಈ ಇಂಕಲ ಗಾಡಿ ಪಾರ್ಕ್ ಮಾಡ್ತಿದ್ದು ಮೂಲ ಫಿಶಿಂಗ್ ಪುನಃ ಮೀನು ಬತ್ತನ ಸ್ಪಾಟ್ಗೆ ಹೋಯಾರೆ ಅಂತ ಉಂಡು ನಾನು ಅಲ್ಲಿ ಪೋಯ್ಬೇಕು ಒಂಜಿ ಸುರುಕು ಒಂಜಿ ರಪ್ಪ ಒಂಜಿ ಬಲೆ ಕಟ್ಟಿಗ ಮೂಲ ಪೂಜಿ ಎತ್ತು ಮೂಲ ಮಟ್ಟ ಬರುವಲ್ಲ ಬರ್ಸಾಗ ಬರ್ತು ದಿಂಜುಂಡು ಅಂದಿಯಾ ಈ ಕುಚ್ಚಲ ನಾಲ್ಕು ಮತ್ತೆ ಮೂಲೆ ಕುಲ್ಲು ಮತ್ತೆ ಸೈಕಲ್ ಉಂಡು ಬ್ರಿಡ್ಜ್ ಇತ್ತು ನಾ ಅಂದದ ಎಲ್ಲಿ ಬ್ರಿಡ್ಜ್ ಇತ್ತು ಅಣೆಕಟ್ಟು ಜಪ್ಪಲ್ ನೆಟ್ಕಲ್ಲ ಉಂಡ ಹಾಂ ಮೆಲ್ಲವಲ್ಲ ಅಲ್ಪ ಉಂಡಲ್ಲ ಕಲ್ದ ಮಿತ್ತು ಅದೇ ಕೈಗೆ ಇಂಚ ಪತ್ತು ಬಾಲ ಸೊ ಸೊರಕ್ಕೆ ಒಂಜಿ ಕೊಡೆತ್ತ ಬಲೆಯನ್ನು ಒಂಜಿ ಮರಕ್ಕೆ ಚಂಗ ಚೂ ಲೈಟ್ ಇಟ್ಟು ಕಟ್ಟಿಟ್ಟು ಬಿಡೋಡು ಸೊ ಅವ ಬಕ್ಕ ಮೆಲ್ಲ ಮೆಲ್ಲನೆ ಬಲೆ ಬಿಡ್ದು పోయాರೆ ಹಾಂ ಈಚೆ ಪಿರ ಉಂಟು ಅವಳು ಅಂಚಿ ಉಂಟು ಅಂಚಿ ಎಂದು ಉಂಡು ಮರದ್ದು ಅಂದು ಬರುತ್ತೆ ಹಾಕೊಂಡು ಸುಮ್ಮ ಒಂದು ಬಾಲೆ ಪಾರಿದಿಂಡು ಮಾರೆ ಪೂರ ಮಸ್ತ್ ಪಾರಿದಿಂಡು ಇದು ಬೆಳತ ವಿಷಯ ಆದವುಂಡ ಒಂದು ವೇಟ್ ಒಂದು ವೇಟ್ ನೆಕ್ಕ ಅಡಿಟ್ಟು ಕುಳಿದುಪ್ಪುಣಿ ಇಂಚ ತಿರ್ತಿ ಒಂದು ಮಿತ್ತು ಫ್ಲೋಟ್ ಅದಲ್ಲ ಅಡಿಟುಪ್ಪುಣಿ ಇಂಚ ತಿರ್ತಿ ಮೆತ್ತುಪ್ಪುಜಿ ನಡುಟುಪ್ಪು ನೀರುದ ಅಂಚ ಮೀನು ಬುರುಜ ಈ ಮೀನು ಬುರು ಅಂಚ ಬುರು ನೀ ಕೆಲ ಅಡಿಟ್ ಪಪ್ಪನ ಮೀನು ಉಪ್ಪಣ್ಣತ್ತ ಮರದುನ್ನದ ಅಡಿಟ್ ಪಪ್ಪನ ಅಂದಿಯಾ ಇಜ್ಜಿ ಒಂದು ವೇಟಿಯಾ ಇತ್ತೆ ಬಲೆ ಕಟ್ಟಿದ್ದಾಂಡು ನನ್ನ ಹತ್ತೆ ಬಲೆ ಓಲ್ ಬಂದು ತೋದಿತ್ತೆ ಓಕೆ ಸಂಚ ಬಲೆ ಎತ್ತಿ ಮೂಲುಂಡು ಅಂಚನೈತೆ ಬರ್ಸಲ್ಲ ಸುರಾಂಡು ಮಾರಿ ವೆದರ್ಲ ಐತೆ ಕೂಲ್ ಅಂಟ ಪನ್ನ ಪಾಪಾಗ ಬಂದಾಗ ನಮ್ಮ ಕಮ್ಮಿ 1 ಕಿಲೋಮೀಟರ್ ನಡ್ಕೊಂಡು ಬರತ್ತಂಡೆ ಸೊ ಅಂಚ ಬಚಿದಿತ್ತಂಡೆ ಅಂಚ ಸೆಕೆ ಆದಿತ್ತಂಡೆ ಜಾಸ್ತಿತ್ತಂಡ ಒಂಜಾರ ಅಷ್ಟೇ ಸೊ 1 ಕಿಲೋಮೀಟರ್ ಅಂಚೈತೆ ತೂಕ ಬಲೆ ಚೆಕ್ ಮಲ್ಪುಗ ಸಟ್ ಕರೆಕ್ಟ್ ಸೆಟ್ ಆದದು ಉಂತುದು ನಾ ಬಂದು ಸೊ ಅವು ಸಾಯಿ ಬಕ್ಕ ನಮ್ಮ ಕುಡಂಜಿ ಬಲೆ ಉಂಡು ಒಂದು ಕುಡಂಜಿ ಸ್ಪಾಟ್ ಒಂದು ಪಾಸಿಂಗ್ ಸ್ಪಾಟು ಅವಳು ಪೋಯ್ ಬುಡ್ದುಂಡು ಹಾಂ ಅಲ್ಲ ಬುಡ್ದು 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 ಬಲ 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 ಅಲ್ಲ ಬೋನಿ ಇದ್ದ ಹೋಲುಂಡು ಯಾರೋ ಬೋನಿ ಹಾಪಣ್ಣ ಮಕ್ಕ ಬೋನಿದ ಬಗ್ಗೆ ದಾಲ್ ಉಪ್ಪುಜಿ ಸೆಕೆಂಡ್ ರೌಂಡ್ ತೂಕ ಬಲೆ ಬಣ್ಣ ವರ ಬಲೆ ಪಾಡ್ದಪ್ಪ ಗಂಚೂದು ಬತ್ತ ಮತ್ತೆ ಒಂದು ಸೆಕೆಂಡ್ ರೌಂಡು ಸುಡಾಂಡು ಅಣ್ಣ ಒಂಜಿ ಮೀನು ತೋಜಂದು ಉಜ್ಜಿ ಒಂದು ಗೊತ್ತುಜ್ಜಿ
ಜಾನ್ ತಾಕದು போன ಹಾಕದು ಬೋಂಡು 라시운디야 뭐 라시야 가자 라시운디야 싸우 ಸಿನಾ ತಿಕ್ಕನ್ ಬಲ ಬಲ ಬೇಗ ಬಲ ಅಷ್ಟುಂಡು ಇಂಚೆ ಬಲ್ತಲ್ಲ ಒಂದು ತಿಕ್ಕಿನ ಕುಡರಾಡು ಉಂಡಿ ಬೋಲು ಅಂತ ಅವಳು ಉಂಡು ಪದ ಅವ್ರು ಆಟ ಬಜ್ಜಿ ಉಂಟು ಪದ ಬೇಗ ಲಾಡಿ ಹೋಯ್ತು ಮುಂದೆ ಬುಡು ಮಿಕ್ಕ ಕುಂದೆ ತಿಕ್ಕಿ ಒಂದು ಇಕ್ಕಿ ಅಲ್ಪ ಮಿಕ್ಕ ಕುಂದೆ ಉಂಜಿ ಮಲ್ಲ ದಿಕ್ಕ ಕೊಟ್ರಾಡು ದೆರ್ಪು ಕತ್ತಿ ಕಲ್ಲಿ ಎಂದಲ್ಪ ಉಲೈ ಪೌಡಿ ಮೀನು ಉಂಟು उसके मारेंगे पकड़ेंगे कोई ಮಿತ್ತುಲ್ಲೆ ಅಲ್ಪ ಮಿತ್ತುಲ್ಲೆ ಅಲ್ಲ ಮುನುಂಚಿ ಅಂತ ಪತನ್ ಇಂದ ಪತನ್ ಕೈ ಹಾಕುವುದು ತೆಗೆಯುವುದು ಗೊತ್ತಣ್ಣ ಅಲ್ಪ ಮಿತ್ತುಗಳು ಒಂದೇ ಇಂದ ಪತನ್ ಕಾಡನ್ನು ತೆಪ್ಪುನಿ ಕೋಯೆ ಪಾಡೆ ಆಯನದ ಅದಂಪರೆ ಹೆಡ್ಡುಂಡು ಮಲ್ಲಯ್ಯ ಇಂದ ಸರಿ ಬಾಡಿನ ಇಂದ ಖಾಲಿಯಾ ಉಂಟು ಮೆಗಲು ತುಳಿಯಾರು ನಮ್ಮ ಮಸ್ತ್ ಸರ್ಕರೆ ನಿಮ್ಗೆ ಕೈಟೆ ಬರ್ತೀವಿ ಈ ಬಲ್ಲೆದೊಲೆ ಬರ ಹೋದು ನೆಟ್ಟು ಫುಲ್ ಒಂದು ಉಂಟು ತಲೆ ಪೊಗ್ಗುದು ಬೋಡು ಇಂಚ ಪೊಗ್ಗಾದ ನಮ್ಮ ಮಂಡೆ ಬರೋ ಪೊಗ್ಗಾದು ಇಡೀ ಮೈ ಕೈಗೆ ಗಾಯ ಬಂತ ಮೀನು ಬರ್ತೀಯ ಅಂದ ಒಂಜಿ ಖುಷಿ ಉಪ್ಪುನಿ ಬಂಡಂಕೆಲೆಗೆ ಮೀನು ಬರ್ತಾವ ನಮ್ಮ ಮುಂದೆ ಏತಲ್ಲ ಅಯ್ಯೋ ಗಾಯ ಅಂಡಲ್ಲ ನಮ್ಮ ಮೀನು ಒಂಜಿ ಬಿಟ್ಟು ಪೂಜಾ ಅಲ್ಲ ತಿಂಜಿ ತಿಕ್ಕು ಅಮ್ಮೇನ ಒಂದು ಗ್ರಾಚ ಸರಿ ಇತ್ತಿಜ್ಜಿ ಕಲ್ಲಿ ಗಟ್ಟಿ ಉಂಡತ್ತ ಮಾರೆ ಮಗ ನಮ್ಮ ಗ್ರಾಚಾರ ಅಲ್ಲ ಗಜ ಮಿತ್ತು ಕುಲ್ಲು ದೇವ್ರಿಗೆ ಒಳ್ಳೆ tilapia ಬಾಡಿನ ಈ ಆಮೆಟ್ಟು ಕುಟ್ಟುವನ ಆಮೆಟ್ಟು ಕುಟ್ಟು ನಾನು ಹೆಂಚಿ ಮಾಡಿ ಬರ್ತೇವೆ ಸೊ ಈ ಸರ್ಕಾರಿ ಬಂದ ತಿಲಪಂಗಿನ ಈ ಜಪ್ಪಲ ನಂಗೆ ಸುದಿಯಟ್ಟು ಈ ಬಲ್ಲದ ಅಡಿಟ್ ಪರ್ಪೋದು ಕುಲುದುಪ್ಪುಂಡು ಸ್ವಲ್ಪ ನಮ್ಮ ಕೈ ಪಾಡ್ದು ಪತ್ತುನಿ ನಾ ಕೈ ಪಾಡ್ದು ಪತ್ತನಾಗ ಮಸ್ತ್ ಜಾಗ್ರತೆ ಪೋದು ದಯ ಪಣ್ಣ ಮರದ ದಿಂಡು ಪುರುಕೊಂಡು ಸೊ ಅಂಕಲೆ ಮಸ್ತ್ ತಾಗದೆ ನಿಂತೆ ಫುಲ್ ಹುರಿಯೊಂದು ಮೇಯುತ್ತೆ ಅದೆಲ್ಲ ಒಂಜಿ ಖುಷಿ ಮೀನು ಬರ್ತನೆ ತಿಗಳ ಪಟ್ಟೆನ ಕೊಂಡ ಮುತ್ತುಂಡು ಬುಡು ದಿಕ್ಕಿದ್ದೇನೆ ಬುಡು
ಯಾಮಟ್ ಕೈ ಪಾಡು ಈಗ ನೀ ಮಟ್ಟಿ ಬರ್ತವೆ ಮತ್ತೆ ಗಜ ಗಟ್ಟಿ ತಿಕ್ಕಂಡು ಅಲ್ಲ ನೆಟ್ಟದು ಬತ್ತದ ನಾಯಿ ಪಾಡಿ ಕೈ ಪಾಡಿ ಸತ್ಯ ನೆಟ್ಟದು ಮೀನು ಬತ್ತದ ನಾಯಿ ಅಂದು ಒಂಜಿ ಬತ್ತ ರೆಡ್ ಮತ್ತೆ ಸರ್ಕಾರಿ ಮೀನು ಎಲ್ಲರೂ ದುಂಬ ಬರುಪುನ ದುಂಬು ಹೊಲ ಬತ್ತದನು ಹೆಜ್ಜಿಮೆ ಅವಲಿ ಮಾರಿ ಫಸ್ಟ್ ಅಟೆಂಪ್ಟೆಡ್ ಈಟೆಡ್ ಮತ್ತೊಂದಿಲ್ಲ ಜಂಜಲ್ ಎಡ್ಡೆ ಬತ್ತನ ನನ್ನ ಫ್ರೆಂಡ್ ಗಜ ಫಸ್ಟ್ ಟೈಮ್ ಸರ್ಕಾರಿ ಕೈಟ ಬತ್ತುನಿ ಅದನ್ನ ಕೈಡನೇಜಿ ಮೀನು ಹೆಂಚ ಹೋಗ್ತಾನೆ ಬಂದು ಅದ ಮಲ್ಲತ್ತ ಬತ್ತೆ ಬತ್ತೆ ಕೊಂಜಿ ಹೋಲ ಅಲ್ಲ ಮೂಲ ಇತ್ತು ಬರ್ತೀತಾ ಸ್ವಲ್ಪನೇ ಇತ್ತ ಇದು ಈ ಮಿಟ್ಟಿಂಡಿಯ ಕೊಂಡದ್ದು ಓಪನ್ ಕಟ್ಟು ಮಾಡಿ ಅಂಚತ್ತೀಯ ಇಂಚಲ್ಲ ಅಲ್ಲ ಮುಳ್ಳು ಉಂಟು ಬಲ ಬಲ ಈ ಮಿತ್ತಿಲ್ಲ ಇದು ಉಂಟು ಪೂರ ಬಲ ಗಜ ಮಲ್ಲ ತೆಕ್ಕಿಂಡಿಯಾ ಶಿ aja bala bala tikku bala kallu nanalu undu ulai ಬಲೆಟ್ ದಾಲ ಇಜ್ಜಿ ಮನೆ ನೆಟ್ಟು ಲೇತ ಕೂಡ ಬಲ್ಲೆಗೆ ಹೋಗಿ ಅಲ್ಲ ರಾಯ್ ಅಲ್ಲ ಅಂತದ್ದು ಬೆತ್ತೇನ ಕಲ್ವನ ಕುಲ್ಲೇ ಬಲೆ ಅಂತದ್ದು ಮತ್ತೆ ಬಲ ಪತ್ತನಿ ಮಲ್ಲ ಗಜ ಹೋಗ್ಬಿಡು ಮಲ್ಲ ಪತ್ತು ಸಬ್ಬಾಸ್ ಎಲ್ಲ ಗೊತ್ತಾಪಡು ಬೇನೆ ಕಲ್ಲು ಮಿಚ್ಚ ಇದ್ದೆ ಅಲ್ಲ ಮಲ್ಲ ಹೆಂಚಿಲ್ಲ ಹಾಮೆಟ್ ಬೋತೆ ಪೂರ ಹಿಂಚಿ ಬಲ ಎತ್ತೆ ಪೂರ ಎತ್ತಿ ನಿಮಗೆ ಬಲ್ಲಡು ಉಂಟು ತೂವಲ್ಲ ನಿಂಕಲು ಕೆಲವು ಪತ್ಯ ಫುಲ್ ಕೈ ಹುರಿಯೊಂದುಂಡು ಅಡಲ್ಲ ಕೈ ಮುಳ್ಳಾದರೆ ಬಾಯಿಗೆ ಸರ್ಕಾರಿ ಒಂಚ ಪೋಯ್ ಬಲ್ಲೆ ಪುಡಿ ಹೊಲ್ಪುಗ ಗಜ ಬತ್ತೆ ಗಜ ಇಜ್ಜಿ ತಿಕ್ಕೊಂಡು ಬಲ
Sabash bro. ಮುದ್ಲ ರಾಬುನೆ ಬಲ ಬಲ ಈ ಕಲ್ಲಿ ಕುರಿ ಹಿಂಚಿ ಹಿಡ್ದು ಅಲ್ಲ ಮುಳ್ಳು ಒಬ್ಬರು ಈ ಪತ್ರ ಓಡ್ಚಿ ಅಲ್ಲಿ ಪಾಡುವೆ ಸುರಕ್ಕೆ ಪುರ ಪತ್ತಿಗೆ ಬಕ್ಕಾಯಿ ಬಿಡು ಪಾಡು ಹತ್ತದ ಮಿತ್ತಲ್ ಬಂಚದ ಮಿತ್ತಲ್ ತೂಂತೂರ ಬ್ಯಾಲೆನ್ಸ್ ಅಂಚನ ಓಕೆ ಮಿತ್ತಲ್ ಅಲ್ಲ ಮಿತ್ತು ಫುಲ್ ಓಪನ್ ಆಗ್ಬೋದು ಅಂಚ ಓಕೆ ಸರಿ ಕೊಡಂಜಿ ಕೂಡ ರಾಡ್ ಮರಪ್ಪಣ ಲೆಫ್ಟ್ ಇಡು ಪತ್ತ ಕೂಡ ರಾಡ್ ವೇಟಿಂಗ್ ಇಷ್ಟು ಉಂಟು ಅವಳು ಡನ್ ఇక్కడ రడ్డులా పోమ్మా ఓకే ఇటు రడ్డు ఇట్టు ఉంచి తిప్పినట్టు ముందు కల్వా ఓల్పోపా నిన్న ముడిపుజి బలా ఇందా ಇದು ആണോ ಅವೇ ಪುಡಿ ಅವೇ ಅಂದ ಅವೇ ಸರಿಯಾ ಅಂದ್ಯೋ പോണ്ട് അഞ്ച് പോണ്ട് ಚಿಕನಾ ಮತ್ತೆ ನೆಲಾನೆ ಅಂತ ಬತ್ತೋಡ ಈಜಿನ ಬುಸ್ಕ ಆಯ್ತು എന്താ ಕಲವಾ ಬಡವಲ ಮಲ್ಲ ಪುಡಪ್ಪಡು ನಿಕ್ಕಲಿಗೆ ಒಂದೇ ಇನಿ ಇಂಚ ಪತ್ತರ ಕಲ್ತೀನಿ ಇತ್ತೇನ ಈಜೆ ಬತ್ತುವೆ ಮಲ್ಲ ಚಿಕನ ಮಲ್ಲ ಸೈ ಪದ ನಿಮಿತ್ತ ಮುಲೆ ಬಲ್ಲ ಮಲ್ಲ ಚಿಕನ ಮಲ್ಲ ಉಂಡು ಮಲ್ಲ ರೇಪು ಚಿಕನ ಉಂಡಿ ಬಲ್ಲ ಚಿಕನ ಅದಕ್ಕೆ ಚಿಕನ್ ಚಿಕನ್ ಮಲ್ಲ ಬರ ಮುಳ್ಳುಂಡಿ ಬಲ್ಲ ಬೇಗ ಈ ಕುಳ್ಳುರ್ಚಿ ಬೇಗ ಕುಡಂಜಿ ಮಲ್ಲ ತುಲೆ ಓಕೆ ಅವಾರ್ ಪೂಜೆ ಮುಚ್ಚಿ ಬಿಡು ಮಜಾ ಮೂಲುಂಡಿ ರಾಶಿ ಉಂಡು ಮೂಲುಂಡಿ ರಾಶಿ ಪೂರ ಯಾವ್ದಾರ ಅಲ್ಪ ಯಾವ್ದು ಉಂಟು ಮಾತ್ರ ಇದು ಮೂಲಕ ಅವಳು ಅಂಚಡಿಗೆ ಆಗಿಪಾಡು ಪೇನೆಟ್ಟೆ ಜಾಗಡ್ದು ಮಾಟೆ ರಾಶಿ ಉಂಡಿಯಾ ಬಿಗ್ ಒನ್ ಇದು ಸ್ಪಾಟ್ ಮೂಲು ಕೈ ಬಾಡಿ ತುಂಡು ಗೊತ್ತಿರ ಇಯೇ ಪಡ್ದೆಪ್ಪು ಅಂದೆ ಪೂಜಿ ಇಯೇ ಪಡ್ದೆಪ್ಪು ಬಲ ಮೂಲು ಪಾಡು ಮೂಲು ಒಂದೇ ಮಾಟದ ಕೈ ಪಡ್ದಿದ್ದು ಇದೆ ಪೋಡು ರಾಶಿ ಇವೇ ಮಾಟದಿಲ್ಲ ನೆಟ್ಟೊಲೆ ಬಲಾನೆ ಇಂಚು ಫುಲ್ ಇನ್ನೊಂದು ಆರಾಮ್ಸೆ ದೆಪ್ಪು ಇನ್ನೊಂದು ಆರಾಮ್ಸೆ ದೆಪ್ಪು ಅದೆಪ್ಪು ಒಂಜೊಂಜೆ ಮೆಲಾನೆ ಫುಲ್ ಅಲ್ಪ ಫುಲ್ ಮೆಲಾನೆ ಕುಳ್ಳಿ ಅಲ್ಲ ಒಂದಿಲಾಗಿಂದಲ್ಲ ಅಲ್ಲ ಅವು ಬಿಡು ಒಂದು ಮೆಲಾನೆ ಪಾಡು ಕೈ ಕಲ್ಲಿಗಣ ಮೂಲೆ ಉಂಡು ಕೈ ತಾನೆ ರಕ್ತ ಸಲ ಮಾರೆ ಪೂರ ಎಂಜಿ ಕುಟ್ ಸಂತಾನದ ಪೂರ ರಾಶಿ ಮೂಲೆ ಉಂಡು ಇಂಚು ನೀವು ಒಂದು ಎಂಕೊಂಚು ತಿಕ್ಕೊಂಡು ಅಲ್ಲ ಇಂಕ ರಡ್ಡು ತಿಕ್ಕಂಡು ಪತನ
ಕೂಡ ಲಡ್ಡು ಉಂಡು ಮಲ್ಲ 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 ಮಸ್ತ್ ಮಲ್ಲ ಪಾಡಿ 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 ಇನ್ನೂ ಕೋಲು ಮಾರು ಸಾಯಸ ಅಂತ ಉಂಟು ಅಂಚ ಅಂಚ ಆಪುಜಿ ಲಡ್ಡನ ಕೈ ಪಾಣ ಆಪುಜಿ ಬತ್ತಾರೆ ತಿಕ್ಕಣ ನೈಕ್ ಹೆಂಗೆ ತಿಕ್ಕೊಂಡು ఉందా అంచ పడి అంచ మిస్ ఆపండు గర్జన ఎవరైనా కై పడండి ఇంక పత్ర తిక్కోడు తిక్కండి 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 ఈ చూడు అంచ కైపాడు యా నమ్ము దాదావుతుండే ఇంక కైపాండా మిస్ ఆపండు ఆ జాగటి ಆ ಮಾಟದಲ್ಲೇ ಪೋದಿತ್ತಾನೆ ಆತ ಬೋ ಎಂಚಿನ ಆಯ್ತಾ ಮುಳ್ಳು ಮಿತ್ತುಂಡಿ ಪೂರ ಪಾಡು ಕೈಪಾಡು ದೆಪ್ಪು ಮತ್ತೆ ಏರ್ ಪಾಡ ಇಂದ ಪಾಡು ದೆಪ್ಪುನು ಮಾಡಿ ನಿಕ್ಕ ಪತನ್ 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 ಕುಡಂಜುಂಡು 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 ಎಂಕಲು ಇತ್ತೆ ಬಲ್ಲೆ ಪೊಡಿ ಮಲ್ತದ ಇತ್ತೆ ನಮ್ಮ ಕೂಡ ಇತ್ತೆ ಬಲ್ಲೆ ತೊಂದಲ್ಲ ದಯಪಂಡ ಪಕ್ಕ ಬಲ್ಲೆ ಪಾಡು ಪೊದಿತ್ತ ಮೂರು ಸಲ ತೊಂದಲ್ಲ ದಯಪಂಡ ಈ ಬಲ್ಲೆ ಪೊಡಿ ಮಲ್ತದೆ ಈಗ ಇತ್ತು ಬಲ್ಲೆ ಪೊಡಿ ಬೇಕಾ ಈ ಮೀನು ಇತ್ತು ಗ್ಯಾರಂಟಿ ನಿಕ್ಕೆ ಬಲಕ್ಕೆ ಬೂರ್ದುಂಡು ಸೊ ಫೊಯ್ ಬಲನ್ ತೂಕ ಪೂರ ಬಲನ್ ಚೆಕ್ ಮಾಡಿ ರಾಡ್ ಬೂರ್ದುಂಡು ಒಂದು ಇರುಪೆ ಬೋರ್ದು ಕೇರಳದ ಬಾರಿ ಫೇಮಸ್ ಮೀನು ಯಾಪಲ್ ಬನ್ ಪೆನ್ ಕೇರಳದ ಫೇಮಸ್ ಮೀನು ದಯಪಂಡ ಈ ಮೀನಿನ ಕೇರಳದ ಕೆಲವು ಜಾಸ್ತಿ ತಿನ್ಪೇರಿ ಯಾಪ ಗೆಪ್ಪನ ಕೊಂಡಾತ ಅಂದು ಬೀಲಾಡ್ದೆಪ್ಪಾರೆ ಅಂತೂ ಅಲ್ಲ ಇಂಚ ಮಲ್ತದೆ ಓ ಸೈಡ್ ಪೋತು ಓಡು ಪೋತಿನ ಒಂದು ಓಕೆ ಇಂಚ ಮಲ್ತಿದ್ವಿ ಇಂಚ ಬಲೆಗೆಪ್ಪೋಡು ಒಂದು ಸೈಜ್ ಉಂಡತ್ತ ಒಂದು ಮೆಲ್ಲ ಇತ್ತೆ ಬುರ್ಜಿನಿ ಒಂದು ಹೆಡ್ ಆ್ಯಕ್ಟಿವ್ ಉಂಟು ಅಲ್ಲ ಹಾಂ ಅಂಡಿ ಪಿಂಕ್ ಅಂಕಲ್ ಒಂಜಿ ಕುಣಂಜಿ ಬಲೆ ಪಾಡ್ತಿತ್ತು ಅವಾಗ ಒಂದು ಫ್ರೆಂಡ್ನ ಬಲೆ ಅವೇ ಬುರ್ದಿತ್ತು ತೂಕ ಅಲ್ಲ ಮಲ್ಲ ಸರ್ಕಾರಿ ಸೈಜ್ ಸರ್ಕಾರಿ ಬಿಡ್ದುಂಡು ಸರ್ಕಾರ ನಾನು ಅಕ್ವೇರಿಯಂ ಒಂಜಿ ಮೀನು ದೀಪೆ ಒಂದು ಮಾತ್ರ ಶೋಕು ಫ್ರೆಂಡ್ಗಳು ಇಂಚು ಮೀನು ಕುರು ನೆಟ್ಟಿನಿ ಇತ್ತು ಏನ ಬಲೆ ಇತ್ತ ನಮ್ಮ ಜೊಂದುಂಡು ಗೊತ್ತ ಮೀನು ಬರ್ತಾರೆ ಬಣ್ಣಾಗ ಬೇರೆ ಬಲೆ ಕೊರಪುರತ್ತ ಆ ಕಡೆ ಒಂದು ಬಲೆತ್ತ ಪಾಲು ಒಂದು ಕೊರ್ರೆ ಉಂಡು ಲೋಕಲ್ ಅಲ್ಲ ಮುಳಿಂಜಿ ಬುಡ್ದುಂಡಿಯಾ ಮಲ್ಲ ಮಲ್ಲ ಇನ್ನೊಂದು ಮುಲ್ಲ ಉಲ್ಲ ಬಲ ಕಲ್ತ ಮಾರ ಈ ಇಂಕಲ್ನ ಒಂಜಿ ರೌಂಡ್ ಮೀನು ಇತ್ತಾಂಡು ಅವಳ ಕೈಟ್ ಬತ್ತಿನ ಜಾಸ್ತಿ ಉಂಡು ಬಲೆಟ್ ಒಂಚೂರು ತಿಕ್ಕದಂಡು ಇತ್ತೇನು ನಮ್ಮ ಅಣ್ಲೋಡು ಮಲ್ತದ್ದು ಅದೇ ಓಪನ್ ಮಾಡ್ತೀವಿ ಯಾವೇನು ಕುಡಂಜಿ ರೌಂಡ್ போயிருந்து ഞാനല്ല പോയത് ഇന്ന് സപ്പോർട്ട് എൻ്റെ പോയി ഇന്ന് വാച്ച് ആയിട്ട് പടാല പൂച്ചി ಹೋಯ್ತುಂಡಿಯಾ ಹಾಜಿ ಇಲ್ಲಿ ಎಡಮ ಕಿಲೋ ಉಂಟಾ ಜಾಸ್ತಿ ಉಂಟು ಕಿಲೋ ಕರ್ಮಿತ ಮಾಲಕ್ಕ ಮಾರೋಡಿಯ ಇಂದೀತ 10 ಗಂಟೆ ಆರಾಡಿ ನಮ್ಮ ಈ ಬಲ್ಲೆ ಪೊಡಿ ಮಾತ್ರ ಮಸ್ತ್ ಮಚ್ಚಿದುಂಡು ಅಂಚನೆ ಬಡಲ ಆತಂಡು ಅಂಚಾದ ನಮ್ಮ ಐತೆ ಬಲೆ ಗೆತ್ತೊಂದುಲ್ಲ ಅಲ್ಲ ಬಲ ಗೆಪ್ಪನ ದುಂಬು ಹಾಂ ತಿಕ್ಕಡು ಬಲೆ ಕೊಡಿ ತಿಕ್ಕಂಡು ಬಲನ ಗೆಪ್ಪುಗ
ತುಲ ಬಲ್ಲೆಡ್ ಹಾಕೊಂತಲ್ಲ ಮೀನು ತುಲ ಅಲ್ಲ ಅವೈತೆ ಊರಿನೆಲ್ಲ ಕೂಡ ಪೂರ್ಣಿ ಆಯ್ತು ಕುಲ್ದಿಂದಲ್ಲ ಅವು ಜೈತಂಡ ಕೊಲ್ದುಂಡು ಅಲ್ಲ ಮೀನು ಬಲ ಪತ್ತನಾಗ ಬಾರಿ ಜಾಗ್ರತೆ ಆಡು ಬಲ್ಲೆಡು ಬಲ ಓನಾಗ ಒಂಜಿ ಟಪ್ ಕಳ್ದು ತಕ್ಕು ಬುರೋಡ್ತಿರ್ತು ನಿದ್ದೆ ಇರ್ತಿ ಕಜಾರ ಆಯ್ತು ವಾಡ ಹೊಡ್ಚಿಂಗ ಪುನಃ ಬ್ಯಾಗ್ ಎಪ್ಪರಂಡು ಕಾಲ ಪುಚ್ಚಿ ಇಲ್ಲಿ ಬೇರೆ ಮಾರಿ ಉಪ್ಪುಂಟಲ್ಲ ಮಗ್ಗ തോന്നില്ല മോനെ തോച്ചുണ്ടോ മോളെ 5 പേട്ടുണ്ട് പിടിച്ച് പിടിച്ചാ ബാഗ് ലാഗു ഫോൺ ചെയ്യാ ಮತ್ತೆ ಮತ್ತೆ ಬ್ಯಾಗ್ ಮರ್ತೆ ಅವ್ರು ನೀರು ಉಲಯ ಹೋಗಿನ್ ಮಾರು ಸೀದಾ ഞാനില്ലേ മരത്ത മിത്തെ പോപ്പുണ്ട് ಬಂದು ಅಂಚಿ ಬರಂದುಂಡು ಒಂಚಿಡ್ದೆ ಸುಜೇಟ್ ಬರಂದುಂಡು ಇಂಚಿ ಪೋಂದುಂಡು ಮೆ ನೀರು ಲೈ ತಮ್ಮಿ ಅವು ಪಿದೇ ಪೋಪಿನ ಪಂಡ ಅಂಚಿ ಬರ ಸುರ ಆತನು ಮಿತ್ತು ಬರ್ರೆ ಅದು ಮುಲ್ತ ಅಂಚಿ ಬರ್ಪನು ಅಣ್ಣ ವಿಷಯ ತತ್ತುಂಡ ಮುಲ್ತ ಪೋಪಿನ ಫ್ಲೋ ಉಂಡ ಉಂಡು ಅಂಚಿ ಮಿತ್ತು ಬರಂದೇ ಉಂಡು ಅವಾಗ ಫ್ಲೋ ಕಮ್ಮಿ ಆಪನು ಮುಲ್ತ ആ മീന് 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 അല്ലേ മീനിടില്ല ബാൻഡിൽ ഉണ്ട് മാറി ಸೇಲ್ ಬೋಡ ಕೆಲವು ಬತ್ತದ ಬಾಲೆ 150 250 ಪರ್ ಕಿಲೋ 750 ಪರ್ ಕಿಲೋ ಸರ್ಕಾರಿ ತಿಲಾಪಿಯಾ ನಿಕ್ಕ ಮಾಡ್ಚಿ ಇಲ್ಲ ಕಡಪಡ ಗಜಾಡ ತಿನ್ಪುಜ ಇಲ್ಲ ನಿನ್ನ ನಿಕ್ಕ ಬರ್ಚಿಯಾ ಕಾಣೆ ಒಂಜಿ ಕುಲು ಒಂಜಿ ನನ್ನ ಫ್ರೆಂಡ್ 4 ಗಂಟೆಗೆ ಕುಡ್ಲ ಪಿದಾಡ್ದಾರೆ ಯಾನೊಂಜಿ ಕಮ್ಮಿ 5 ಗಂಟೆಗೆ ಲಕ್ಕದೆ ಸೊ ಲಕ್ಕದು 6 ಗಂಟೆ ಆನಾಗ ನಮ್ಮ ಸ್ರೋತ್ಕೊಳ್ದು ಪಿದಾಡ್ದಿತ್ತ ಇತ್ತೆ ಗಂಟೆ ಮಧ್ಯಾಹ್ನನ ಒಂಜಿಜ್ಜಿ ಮಾರೆ ಅಲ್ಲ ಗಂಟೆ ಜಾಸ್ತಿ ಬರ್ತಿಜ್ಜಿ ಮಾರೆ ಸೊ ಇತ್ತೆ ಗಂಟೆ 10 ಕಾಲು ಆತೇನಿ ನಮ್ಮತ್ತೆ ಇಲ್ಲ ಪಿದಾಡಿಯ ಅತ್ತೆ ಬಲೆ ಬರುಂಡು ಬಲ್ಲೆಲ್ಲ ಮೀನಿಲ್ಲ ಉಚ್ಚಿನ ದುನ್ನಂಡು ಮಾರೆ ಮುಡ್ಚಿ ಅಂತ ಒಂದು ಮತ್ತೆ ನಮ್ಮ ಇಲ್ಲ ಪೋಯ್ಬೇಕು ಕರೆಕ್ಟ್ 8 ಮಿನಿಟಿಗೆ ಒಂದು ತೋಪಾವೆ ಜಾಸ್ತಿ ಚೂರು ಮುರ್ಕೊಂಡ್ ಗುಂಡಿ ಪೂಜಿ ಬಣ್ಣಾಗ ಕೈ ಬೀಜದ ಬರ್ತೀನಿ ಬಂಡದ ಮೆತ್ತ ತುಂಬಾ ಗತಿ ಬೈದಿದ್ದು